ಹಾಯ್ ಮಾತೆಗೆ ನಮಸ್ಕಾರ. ಕನ್ನಡ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತೆಗಳ ಸ್ವಾಗತ. ಇನ್ನು ತೀರಿ ಅದು ಅಡಿಗೆದ ಪ್ರಿಪರೇಷನ್ ಮಾಡೋದಿಲ್ಲ. ಚಿಕನ್ ಒಂದು ಸಾರಿಗೆ ಮುಲ್ಪ ಒಂದು ಕೋರಿ ಮೂರೊಂದುಲ್ಲ ಮಲ್ಲ ಮಲ್ಲ ಪೀಸ್ ಉಂಡು. ಒಂದು ಟೈಸನ್ ನೆಕ್ ಸುಕ್ಕಾಗ ಬೊಕ್ಕ ಮೀನು ಗಂದೆರುಲೈ ಮಲ್ಲ ಮಲ್ಲ ಮೀನು ಬಂಗುಡೆ ಒಂದು ಫ್ರೈಕ್ ಮಲ್ಲ ಮಲ್ಲ ಉಂಡು. 80 ರೂಪಾಯಿದ ಮೀನಿಗೆ ಒಂದು ಏತು ಗೊತ್ತು 2 4 6 8 ಮೀನು. ಒಂಜಿ ಮೀನಿಗೆ ಪಡ 100 ರೂಪಾಯಿ ಆಡತ. ಒಂಜಿ ಮೀನಿಗೆ 100 ರೂಪಾಯಿ ಇಜ್ಜಪ್ಪ. ಕೆಜಿಗೆ 80 ಎಂದು ಏತು ಗೊತ್ತಿತ್ತು. ಅಮ್ಮ ಉಲೆ ಕಜಿಪು ಪಾಡ್ದೇರು ಎಂಕುಲು ಕೋರಿ ಮಾಡ್ತದಿಲ್ಲ. ಈ ಸಲ ಬಿನ್ನೇರಿ ಏರ್ಲಿಜ್ಜೇರು ಆಂಟಿ ಬರ್ಬೇಕು ಅಂತೇರು ಬರ್ಪೇರು ಅಂದ್ರೆ ಗೊತ್ತಿಜ್ಜಿ ಅಕ್ಕನಾಕ್ಲು ಪೂರ ಬರ್ಪುಜೇರು ಅಕ್ಲೆಗ್ ಮದಿಮೆಂಡಿಗೆ ಅಂಚದು ಈ ಸಲ ಜಾತ್ರೆ ಅಂತ ಬೋರು ಅಕ್ಕನಾಕ್ಲು ಬತ್ತಂಡ ಮಸ್ತ್ ಖುಷಿ ಹಾಕೊಂಡು ದೊಡ್ಡಮ್ಮ ಇಜ್ಜೇರು ಅಕ್ಕನಾಕ್ಲು ಏರ್ಲಿಜ್ಜೇರು ಅಣ್ಣೆಲ್ಲ ಇಜ್ಜಿ ಅಂಚ ಬೋರು ಮದಿಮೆಂಡು ಅಂಚದು ಈ ಸಲ ಎಂಕುಲೆ ಆಂಟಿ ಬರ್ಪೇರ ಗೊತ್ತುಜ್ಜಿ ತೂವು ನಾನು ಆಂಟಿ ಬತ್ತೋಕೆ ಆನಿಕ್ಲೆಗ್ ತೋಚ್ಪವೆ ಅಡಿಗೆ ಪೂರ ಆಯ್ಬೋಕೆ ಆನಿಕ್ಲೆಗ್ ತಿಕ್ಕುವೆ. ಪಪ್ಪ ಕಡೆ ಚಿಕನ್ ಕನ್ನನಾಗ ಲೇಟ್ ಆದಿತ್ತಂಡ ಹಂಚ ಮಸ್ತ್ ಲೈನ್ ಇತ್ತನ್ಗೆ ಹಂಚದು ರಪರಪ್ಪ ಇಂಕಲು ಮೂಜನ ಮಲ್ತೊಂದುಲ್ಲ ಬೇಗ ಬೇಲೆಂಡ ಕುಲೊಂದು ಪಾತ್ರೆ ಹೇಳ್ತಾ ಬಂದು ರಪರಪ್ಪ ಮಲ್ತೊಂದುಲ್ಲ ಮೂಜನಲ್ಲ ಒಟ್ಟಿಗೆ ಬೇಲೆ ಇಲ್ಲ ಗಾನಿ ಮೇರ್ ಬತ್ತಿತ್ತೇರು ಮಸ್ತ್ ಖುಷಿಯಾಣ ಒಂಜಿ ಮನಸ್ಸಿಗೆ ದೇವೇರ್ನ ಒಂಜಿ ಪದ್ಯಕ್ಕೆ ಎನ್ನಾಗ ಅಮ್ಮ ಅಕ್ಲೆ ಬಾಜಿಲ್ ಬೋಡಕ್ಕೆ ಎಂಡೇರು ಬುರ್ಚಿ ಬಂಡೇರು ಅಂಚದು ಬಚ್ಚಂಗಾಯಿ ಕೊರೊಂದುಲ್ಲೇರು ಜೋಕ್ಲುಲೈ ಬಡಾಪು ಬಂಡ ಅಂಚದು ಮ್ಯಾಗಿತ್ತನು ಜೋಕ್ಲೆ ಮಂತ್ ಕೊರಿಯಲ್ ಅಕ್ಕನ ಮಗಲ್ ಚಿಕನ್ ಮೀನು ಪೂರ ಮಲ್ತ ರೆಡಿ ಆಡ್ ನನ್ನ ಕಜ್ಜಿ ಮಲ್ಪನ ಮಾತ್ರ ಬಾಕಿ ಯಾನ್ ಮುಲ್ಪ ಫಿಶ್ಗೆ ಮ್ಯಾರಿನೇಷನ್ ಮಲ್ತೊಂದುಲ್ಲೆ. ಒಂಜಿ ಮೀನು ನಾನು 3 ಪೀಸ್ ಮಲ್ದೆ 4 ಪೀಸ್ ಮಲ್ದೆ. ಒಂಜಿ ಮುಟ್ಟೆನ ಬುರ್ಚಿ ಬಂಡೇರು ಪಪ್ಪ ಫ್ರೈ ಮಲ್ಪುನ ಅಂಚ ಫ್ರಿಜ್ ಇಡ್ದಿಯ ಹಾಕಲು ಕಜ್ಜಿ ಮಲ್ಪುವರಿಗೆ ಅಂಚ ಅದು ಯಾನ್ ಮುಲ್ಪ ತುಂಡುಲೆಗ್ ಮ್ಯಾರಿನೇಷನ್ ಮಲ್ತ ದಿಯೊಂದುಲ್ಲೆ ಫ್ರೈಕ್ ಫಿಶ್ ಮಸಾಲ ಅಲ್ಲ ಬೊಕ್ಕ ಕಾರ್ನ್ ಫ್ಲೋರ್ಲ ಪಾಡ್ದು ಮ್ಯಾರಿನೇಷನ್ ಮಲ್ತದ್ದು ದಿಯೊಂದುಲ್ಲೆ. ಚಿಕನ್ದ ಬೇಲೆ ಅಮ್ಮಗ್ಲ ಅಕ್ಕಗ್ಲ ಅಕ್ಲು ಪ್ರಿಪೇರ್ ಮಲ್ಪುವೆರು. ಕ್ಲೀನಿಂಗ್ದ ಬೇಲೆ ನಮಗ್ದೀಗ ಯಾನು ಒಲ್ಲ ಬಾಜನ ಬರೀತಾನೆ ಯಾನ್ ತೆಕ್ಕೊಂದುಲ್ಲೆ ಆಂಡ ಮೀನ್ದ ಮ್ಯಾರಿನೇಷನ್ ಯಾನೇ ಮಲ್ತೆ. ಗಂಟೆ ಆತನ ಪತ್ತೊಂಜಾರೆ ಆಲ್ಮೋಸ್ಟ್ ಎಂಗ್ಲ ಬೇಲೆ ಪೂರ ಆತನ ಆಂಟಿನ ಅಕ್ಕಲು ಬತ್ತೇರು ಆಂಟಿನ ಮಗಲ್ಲ ಬತ್ತೇರು. ಹಾಯ್ ಹಾಯ್ ಆಂಟಿ ये सिया कुरंजी बाबा आते अला सिया कैसे गनो ಪುರಲ್ ಬೋದೆ ಹತ್ತಾರ भैया रश्या अपना ಹಾಂ ಇದು ಬೈಯರ್ ಬರಿಯರ್ भैया रहो ಮಲ್ಲಿ ಆಂಟಿ ಹಾಂ ಗೊತ್ತು ನೀರು ಬರ್ಬಾರಂದೆ ಗೊತ್ತುಂಡು ಹಾಂ ಕಿತ್ ಮಾಮ ರಶಿತ್ನಾ ರಶ್ಯಿದ್ದಾನೆ ಜನ ಜನ ನನ್ನ ಇತ್ತೆ ಹಾಂ ಯಾರದೆ ರಮ್ಯಾ ಹಾಯ್ ಅನುಷಾ ಅನ್ಎಕ್ಸ್ಪೆಕ್ಟೆಡ್ ಬಾಲಲ್ಲ ಲೋಲ ಹಾಯ್ ಸಿಯಾ ಆಯ್ ಬಾಲು ಹಾಯ್ ಆಯ್ ಬಾಲು ಪಂಡೋಲ್ ಹಾಯ್. ಅಮ್ಮ ಮುರಣಿ ಜಾಸ್ತಿ ಮಸಾಲ ರೆಡಿ ಮಲ್ತಿತ್ತೇರು ಎಂಕ ಕೊನಾರ ಅಂದು ಹಂಚಾದ ಇತ್ತೆ ಮುನ್ನು 2 ಡಬ್ಬೆಗೆ ದಿಂಜ ಒಂದುಲ್ಲೆ ಒಂಜಿ ಡಬ್ಬೆ ಎಂಕ್ ಒಂಜಿ ಡಬ್ಬ ಅಮ್ಮಗಂದು ಇನ್ನಿತ ಅಡಿಗೆದ ಬೇಲೆ ನಾನು ಊಲ ಶೇರ್ ಮಲ್ತಿದ್ದೆ ಬಂಡ ಮಸ್ತ್ ಲೇಟ್ ಲಾಪುಂಡು ಬೊಕ್ಕ ಟೈಮ್ ಇಜ್ಜಾಂಡ್ ಬಯ್ಯಗ ಜಾತ್ರೆ ಪೋರೆತ್ತನು ಹಂಚಾದ ಯಾನ್ ಮುಲ್ ದಾಲ ಶೇರ್ ಮಲ್ದಿಜಿ ಫೈನಲ್ ಆದ ಯಾನ್ ಅಡಿಗೆ ದಾದ ಪೂರ ರೆಡಿ ಆಡ್ ಮಾಡ್ದೆ ಯಾನ್ ಶೇರ್ ಮಲ್ಪೆ. ಗಂಟೆ ಆತನ ಒಂಜಿ ಅಕ್ಕ ಮೀನ್ ಫ್ರೈ ಮಲ್ತೊಂದುಲ್ಲ
ಬೈಯಾಗ ಹಸ್ಬೆಂಡ್ ಬರ್ಪೆ ಬಂತೇರು ಅಂಜಾದ ಮುಲ್ಪ ನನ್ನ ಒಣಸ್ ಮಲ್ಪುನು ಕೋರಿ ಸುಕ್ಕ ರೆಡಿ ಅಂಡ್ ಮೂಡೆ ಕೋರಿ ಸಾರು ಬೊಕ್ಕ ಟೊಮೆಟೊ ಸಾರು ಮೀನು ಫ್ರೈ ಈತೆ ಇಂಕಲ್ನ ಇನ್ನಿತ ಮೆನು ಮುಲ್ಪ ತಟ್ಟಿಗೆ ದೀಪನ ಒಂಜಿ ಪದ್ಧತಿ ಉಂಡು ಅಂಚಾದ ತಟ್ಟಿಗೆ ದಿಯೋದುಲ್ಲ ಸೈತಿನಕ್ಲೆ ಬಲ್ಲಸನು ನಾನು ಒಣಸ್ ಮಲ್ಪುನಿಕುಲ್ಲ ಬೈಯಾಗ ಜಾತ್ರೆ ಬಿದ್ದಾರು ತುಂಬು ಮಾಮಿನ ಚಾ ರೆಡಿ ಅಂಡ್ ಅಂಚದ ಚಾ ಪರ್ದು ನನ್ನ ಜಾತ್ರೆ ಬಿದ್ದಾಡ್ನು ಎಂಗಲ್ ಮಾತ ಜಾತ್ರೆ ಬಿದ್ದಾಡ್ದ ಮಾತರ್ಲೆ ಮಾತ ಬಿದ್ದಾಡ್ದ ಅಮ್ಮ ಮಲೆ ಅಮ್ಮಲ ಬಿದ್ದಾಡ್ದೇರು ಮುಲ್ಪ ಅಮ್ಮ ತೂಜುಜೇರಾ ಒಲ್ಲೇರು ಜೋಕುಲ ಮಾತ ಬಿದ್ದಾಡ್ದ ಆಂಟಿಲ ಬೈದೇರ ಆಂಟಿ ಕಡೆ ಬೈ ಆಂಟಿಲ ಬಿದ್ದಾಡ್ದೇರು ಅಂಚನ ಮಗ ನಾನು ಪೋಪಿನಿ ಯಾನಿಕ್ಲೆ ಪೋನಾಗ ಕೆಲವು ರೀಲ್ಸ್ ಮಲ್ಪುಂಡು ಆಂಡ ಮಲ್ಪುನು ದಯಪಂಡ ಗೊತ್ತುಜಿ ಪೂರ ಇರ್ಗ್ಲ ಜೋಕ್ಲು ಉಲ್ಲೇರು ಆಗ್ಲೇ ಏರ್ ಪತ್ತವನ್ನ ತಕ್ಲು ಪಿರ ಬರ್ಪೇರು ನಮ್ಮ ಬೆರಿ ರೀಲ್ಸ್ ಮಲ್ಪನಾಗ ಅಂಚಾದ ತೂಕ ಟ್ರೈ ಮಲ್ಪೇನ ಆಯ್ನಂತ ಶೇರ್ ಮಲ್ಪರೆ ಆಂಡ ಮಾತ್ರ ಮಲ್ಪ ರೀಲ್ಸ್ ಮಲ್ಪರೆ ಇತ್ತನೆ ಶೇರ್ ಮಲ್ಪ ಒಯ್ ಬತ್ತೀನಿಯಾ ಹಾಯ್ ಹೀರೋ ಝೀರೋನಾ ಅಲ್ಲಿ ಇನ್ನು ಎನ್ನ ಗುರ್ತ ತಿಕ್ಕುನೆ ಬಾವ ಇನ್ನ ಬೊಡೆ ಜನ ನನ್ ಜೋಕ್ ಲಗ ದಾನೆ ರಾಜಿ ದಾನೆ ಬಾವಾ ಹಸ್ಬೆಂಡ್ಲ ಬತ್ತೇರು ಮಾತ ಪಿದಾಡಿಯ ಒಂತೆ ಪುರ್ ತಿಂಗಳು ರೀಲ್ಸ್ ಮಲ್ತ ಒಂದು ರೀಲ್ಸ್ ಆಯ್ನ ತೆನ್ ಬೇಗ ಅಪ್ಲೋಡ್ ಮಲ್ಪೆ ನನ್ನ ಅಪ್ಪೊಯ್ಯಿ ಎಂಗಳು ಮಾತ ಪಿದಾಡಿಯ ನನ್ನ ಪೋಪಿನಿ ಅಬ್ಬಿ ಅಬ್ಬಿಲ ಬಿದ್ದಾಡ್ದೇರು ಮಾತ ಫ್ಯಾಮಿಲಿ ಎಲ್ಲ ಒಟ್ಟಿಗೆ ಬಿದ್ದಾಡ್ದ ಅಂಡ ಜಾತ್ರೆದವ್ಲು ಗೊತ್ತುಜ್ಜಿ ಏರು ಒಟ್ಟಿಗೆ ಪೊರ ಏರು ಪೋಪೆರ ಬಂದು ಅಂಚದ ಮಾತೆಲ್ಲ ಪೋಂದುಲ್ಲ ಮುಲ್ಪ ಹೊಸ ಮದ್ಮೆಲ್ಲ ಬೈದೇರೆ ಯಾನಿಕ್ಲೆ ಶೇರ್ ಮಲ್ಪೆ ಚುಪ್ಪಿಲೊಲ್ಲಲ್ಲ ಚುಪ್ಪಿನ ಫ್ಯಾಮಿಲಿ ಉಂಡು ಮಾತೆಲ್ಲ ಒಟ್ಟಿಗೆ ಪೋಂದುಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಪುರಾಲ್ದ ಜಾತ್ರೆಗೆ ಎಂಕುಲು ಬಸಟ್ಟು ಪೋಪಿನೇ ಇಡ್ದಲ್ಲ ನಡ್ತೊಂದು ಪೋಪಿನ ಎಂಜಾಯ್ಮೆಂಟೇ ಬೇತೆ ಅಂಚದ ಜಾಲಿ ಆದ ಪಾತೆರೊಂದು ಪೋದುಲ್ಲ ಎಂಕುಲು ಪೋಂದುಲ್ಲ ಆಲ್ರೆಡಿ ಪಟ್ಟಕ್ಕಿ ಪೂರ ಅವಲು ಹಾವುಂದುಂಡು ತೇರು ಪಿರಬುರ ಒಂದುಂಡ ಅಂದ ಎಂಕುಲು ಮೂಲು ಪೋಂದುಲ್ಲ ಸಾಕಾಂಡು ಜೋಕ್ಲೇನು ಪತ್ತೊಂದು ಮೆಗ್ದಿನ ಬಾಲೆ ಅಲೆಗೆ ಪತ್ತ ಸಾಕಾಂಡು ಅಂಚದು ಯಾನ್ ಪತ್ತ ಪೋಂದುಲ್ಲ ಪೂರ ಒಂತೆ ಟ್ರಿಪ್ ಎದುರು ಪೋಯಿರು ಒಂತೆ ಟ್ರಿಪ್ ಪಿರೋ ಬರೋಂದುಲ್ಲೇರು ನಮ್ಮನ್ನು ಬಿಟ್ಟು ಓದದವ ನೀವು ಪುರಲ್ದ ಜಾತ್ರೆ ಪೋನಾಗ ಒಂಜಿಲ್ಲ ನೀರು ದಿಪ್ಪೇರು ವರ್ಷಲ ಮುಲ್ಪ ನೀರು ದಿಪ್ಪೇರು ದಯಪಂಡ ದೂರದ ಬತ್ತಿನಕ್ಲೆಗೆ ಬಾಜಿಯಲ್ಗೋಸ್ಕರ ಫೈನಲಿ ರೀಚ್ ಆಯ ಬನ್ನಾಗ ಪೂರ ಒಟ್ಟಿಗೆ ಬೈದ ಆಂಡ ಏರ್ಲಿಜ್ಜೇರು ಎಂಕುಲೆ ಮಾತ್ರ ಅಂಚದು ನನ್ನ ಪೋಪಿನಿ ಆಲ್ರೆಡಿ ಪಟಾಕಿ ಪೂರ ಶುರುವಾತಂಡು ಈ ಸಲ ಪುರಲ್ ಜಾತ್ರೆಗೆ ನಾನಾ ನಮ್ನಿಂದ ಸರ್ಕಸ್ಲು ಬೈದಂಡು ತೂಡು ವೈಟ್ ಪೂರ ಕುಲ್ಲೋನು ಪಂದ ಯಾನ್ ವೈಟ್ ಮತ್ತು ಕುಲ್ವೆ ಪಂದ ನೀಕ್ಲೆಗೆ ಶೇರ್ ಮಲ್ಪೆ ಖಂಡಿತ ಈ ಬ್ಲಾಗ್ಸ್ ತೂಲೆ ಒಂಜಾರ್ದು ಒಂಜಿ ಸರ್ಕಸ್ ಡಿಫ್ರೆಂಟ್ ಇತ್ತನ ಈ ಸಲ ಒಂಜಿ ರಡ್ಡೆ ಎಕ್ಸ್ಟ್ರಾ ಸರ್ಕಸ್ ಬೈತನ ಯಾನ್ ಶೇರ್ ಮಲ್ಪೆ ಪಟಾಕಿದ ಸಿಡಿ ಮದ್ದಡು ಜನಕ್ಕಳು ಪೂರ ಅಲ್ಲೋಲ ಕಲ್ಲೋಲ ಆತೇರು ಪುರಲ್ದ ಜಾತ್ರೆಗೆ ಒಂಜಿ ಕೊಡಿಡು ತೋಂಡಾಂಡ ಜನಕ್ಕಳು ಎಲ್ಲಿ ತಗೋಪೇರು ಬಂಡ ಆತ ರಶ್ ನಮ್ಮ ಪೋಡುಂದಿಜ್ಜಿ ಜಾಸ್ತಿ ಎಫರ್ಟ್ ಪಾಡುಂದಿಜ್ಜಿ ಅಕ್ಲೆ ಒಯ್ತಂಬೋಪೇರು ಅಂಚಾದ ಆತ ರಶ್ ಸರ್ಕಸ್ಗೆ ರೇಟ್ಲ ಜಾಸ್ತಿ ಮಲ್ದೇರು ಒಂಜಿ ಸರ್ಕಸ್ಗೆ 100 ರೂಪಾಯಿ ಜೋಕ್ಲೇಗ್ಲ ಸೇರ್ದು 100 ರೂಪಾಯಿ ನಾಯ್ದೊಂಜಿ ಶೋ ಇತ್ತನ ಐಕ್ 50 ರೂಪಾಯಿ ಮೂಲೊಂಜಿ ಸರ್ಕಸ್ ತುಲೆ ನೆಕ್ 150 ರೂಪಾಯಿಗೆ ನರಮಾನಿ ಕುಲ್ಲಂದು ಧೈರ್ಯವಂತೇರು ನೆಟ್ಟು ಕುಲ್ಲೋಲಿ ಬೊಕ್ಕ ಹಾರ್ಟ್ ವೀಕ್ ಇತ್ತಿನಾಗ್ಲು ಖಂಡಿತ ಅಲ್ಪನೆ ಹಾರ್ಟ್ ಅಟ್ಯಾಕ್ ಆದ ಸೈವೇರು ಆತು ಒಂಜಿ ಡಿಫ್ರೆಂಟ್ ಒಂಥರ ಥ್ರಿಲ್ ಎಕ್ಸ್ಪೀರಿಯನ್ಸ್ದ ಒಂಜಿ ಸರ್ಕಸ್ ಅಂದ ಬನ್ನೋಲಿ ಪೂರ ತೂದೆ ಬಾಕಿ ಐಟು ಕುಲ್ದಿನಾಕ್ಲು ಮಾತ್ರ ಗ್ರೇಟ್ ನಿಜವಾದ ಈ ಒಂಜಿ ಸರ್ಕಸ್ ಫಸ್ಟ್ ಟೈಮ್ ಬತ್ತೀನಿ ಮಾತೆರ್ಲ ಬಾಯಿ ಬಿಡ್ದು ತೂಪಿಲಕ್ಕ ವಾವ್ ಪನ್ಪಿಲಕ್ಕ ಒಂಥರ ಪೋಡಿಗೇಡು ಕೆಲವೆರಿಗೆ ಮಸ್ತ್ ಒಂಜಿ ಥ್ರಿಲ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಸರ್ಕಸ್ ಅಂತ ಬನ್ನೋಲಿ ನಾನು ಎಂಕುಲು ಉಂತೋನ ಬರ್ಚಿ ನಮ್ಮ ಪೋಯಿ ಉಂತೊಂಡವ್ಲೆ ಬಾಕಿ ಅಪ್ಪ ಇಂತು ಒಂದು ಹಂಚದ ನಮ್ಮ ಪೋಯ ಜೋಕುಲು ಪತ್ತೊಂದಿನಾಕುಲು ಮಲ್ಲ ಸರ್ಕಸ್ ಕುಲರ್ ಆ್ಯಪಜ್ಜಿ ಜೋಕುಲು ಬುಡ್ಪುಜ ಐಕೋಸ್ಕರ ಅಕ್ಲೇನು ಎಲ್ಲಿಯ ಸರ್ಕಸ್ ಪಂಡ ರೈಲ್ಡ್ ಕುಲ್ಲಾಯ
ಯಾನ್ ಕುಲ್ದಿಜಿ ಮೆಗ್ದಿ ಬಾಲೆ ಪತ್ತೊಂದು ಆಂಟಿ ಅಮ್ಮ ಅಕ್ಕ ಅಕ್ಲೆ ಒಂದು ಪೂಡಿಗೆ ಐಕೋಸ್ಕರ ರೈಲ್ ದಾಲ ಆಪುಜಿ ಬಂದು ರೈಲ್ಡ್ ಕುಲ್ಲಾಯ ಜಾತ್ರೆಡ್ ಸುಮಾರು ಜನ ಸಬ್ಸ್ಕ್ರೈಬರ್ಸ್ ತೆಗೆದಿತ್ತೇರೆ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಲೆಂಡ ಬತ್ತದು ಬಾತಿರಿಯರೆ ನಾನು ಗುರ್ತಿಸೋದು ಥ್ಯಾಂಕ್ ಯು ಸೋ ಮಚ್ ಐಟ್ ರಡ್ಜಂತ ಬುದರ್ಕೇಂಡಾನ ಒತ್ತಿ ಶ್ರಾವ್ಯ ಬೊಕ್ಕೊಂಜಿ ದಿಶಾ ಪಂಡ್ ಬೊಕ್ಕ ಏರ್ನಲ ಕೇಂಡಿಜಿ ದಯಪಂಡ ಎಂಕ್ ಪಟಾಕಿದ ಸೌಂಡು ಎಂಕ್ ಅವು ಕೇಂಡಿ ಜಾಕುಲು ದಾದ ಪಂಡೇರಿಂದ ಅಂಚದ ಬೊಕ್ಕ ಕೆಲವು ಮಸ್ತ್ ಜನ ವ್ಲಾಗರ್ಸ್ ನಕುಲು ದಿಕ್ಕೇರು ಅಕ್ಕಲ್ಡ ಮಾತ್ರ ಪಾತೆರ್ಜಿ ಅಕ್ಲು ಯಾನು ಇಂಚಿ ತೂನಾಗ ಅಂಚಿ ಪಾಸ್ ಅದು ಹೋಗ್ತೇರು ಅಂಚದ ಪಾತೆರಡು ನಿತ್ತಂಡು ಆಂಡ ತಿಕ್ಕೀಜೇರು ಅಕ್ಲು ಮುಲ್ಪತುಲೆ ತೇರು ಆ ದೇವರನ ತೇರು ಏತು ಪೊರ್ಲು ತೋಜೊಂದುಂಡ ಆ ಪಟಾಕಿದ ಒಂಜಿ ರಂಗಡ್ ಈ ಸರ್ಕಸ್ಲ ಫಸ್ಟ್ ಟೈಮ್ ಬತ್ತೀನಿ ಅಂಚದ ನೆಟ್ ಕುಲ್ಲು ಗಂದಾಂಡ ತೂಕ ಎಂಚ ಎಕ್ಸ್ಪೀರಿಯನ್ಸ್ ಅಂದೆ ಪನ್ಪೆ ಕುಲ್ಲರೆಂತು ಬಾರಿ ಜೋಶುಡು ಪೋಯ ದಾದಾಪುಡು ಗೊತ್ತು ಜಿ ಏತೆ ಡಬ್ ಡಬ್ ಅನ್ನೊಂದುಂಡು ದೇಪಡ ಬಿತ್ತು ಪೋನಾಗ ದಾದಾಪುನ ತಲೆ ತಿರ್ಗುಣ ಬಂತ ಫೀಲಿಂಗ್ ತೂಕ ಪ್ರಾಂಪ್ಟ್ ಅದು ಪನೋಡಂಡ ಇಂಕ್ ದಾಲ ಒಂಥರ ಥ್ರಿಲ್ ಎಕ್ಸ್ಪೀರಿಯನ್ಸ್ ಆಯ್ನೆ ಇಜ್ಜಿ ಮಿತ್ತು ಪೋನಾಗ ಇಂಕ್ ದಾದನ ಆಪುಂಡ ಪಂಡೊಂಥರ ಫೀಲಿಂಗ್ ಇತ್ತನು ಬಟ್ ದಾಲಿಜ್ಜಿ ಅವು ಮಿತ್ತು ಸ್ಲೋ ಪೋದು ತಿರ್ತು ಹೊರನೆ ಡಬ್ಬ ಬೂರ್ದುಂಡಂಥ ಫೀಲಿಂಗ್ ಆಯ್ತು ಬಟ್ ಒಂದು ದಾಲಿಜ್ಜಿ ಮಿತ್ತು ಸ್ಲೋ ಪೋದು ತಿರ್ತಲ ಅತೇ ಸ್ಲೋಟು ಒಂದು ಚೂರು ಫಾಸ್ಟ್ ಬೈದುಂಡ ಓಕೆ ಅಂತ ಬಂತೊಲಿ ಬಟ್ ಒಂದು ದಾಲ ಆತ ಎಂಕ್ ಥ್ರಿಲ್ ಎಕ್ಸ್ಪೀರಿಯನ್ಸ್ ಆಯ್ಜಿ ಒಂದು ಆಯ್ಜಿಂದ ಪಿರೊಂಜಿ ಎಂಕುಲು ಸರ್ಕಸ್ ಹಿಡ್ಕೊಲ್ಲಿಯ ಬ್ರೇಕ್ ಡ್ಯಾನ್ಸ್ಡ್ ಅವು ಒಂಥರ ಮಾತ್ರ ವಾವ್ ಅವು ಒಂಥರ ಎಕ್ಸ್ಪೀರಿಯನ್ಸೇ ಬೇತೆ ಪಂಡ ಹೆಂಗಲು ವರ್ಷಲ್ಲ ಬದುಕುಲ್ವ ಅಂಡ್ ಈ ಸಲ ಲೈಟೇ ಬದುಕುಲ್ಯ ಒಂಥರ ಮಜಾ ತಿಕ್ಕೊಂಡು ಐಟು ಕುಲ್ನಾಗ ಹಂಚದ ಎಂಕುಲು ಪಿರ ಐಕೆ ಪೋಯ ಕುಲ್ಲರೆ ಎಂಕುಲು ಕುಲ್ಯ 4 ಜನ ಅಮ್ಮನ ಕುಲ್ಪೂರ ನಾಯ್ದ ಶೋ ಇತ್ತು ಅಡೆಗೆ ಪೋದಿತ್ತೇರು ಅಂಚದ ಎಂಗುಲು ಟಿಕೆಟ್ ಮಲ್ತದ ಎಂಗುಲು 4 ಜನ ಕುಲ್ಯ ಹಸ್ಬೆಂಡ್ ಎಂಗ್ಲ ಸರ್ಕಸ್ ಪಂಡ ಒಂಥರ ಪೋಡಿಗೆ 6 ಕುಲ್ಲು ಜೇರು ಇನ್ನೂಟ ಕುಲ್ದಿಜ್ಜೇರಿಗೆ ಆರೆಗೆ ಒಂಥರ ಪೋಡಿಗೆ ಹಾಕೊಂಡು ಅದೆಲ್ಲ ಚಕ್ಕರ್ ಪುರ ಹಾಪುಣ ಅಂದು ಅಂಚದ ನೆಟ್ಟೊಂಜಿ ಒಂಥರ ಎಕ್ಸ್ಪೀರಿಯನ್ಸ್ ಒಂಜಿ ಲಾಯ್ಕ್ ಇತ್ತಂಡು ಫೈನಲ್ ಅದು ಬಾಲೆಲ್ಲ ನೆಟ್ಟು ಕುಲ್ಲಾದ ನನ್ನ ಇಲ್ಲಾಗ ಪೋಪಿನಿ ಮಸ್ತ್ ಲೇಟ್ ಆತನ ಗಂಟೆ ಆಯ್ತನ ಒರ್ಂಬರೆ ಆಲ್ರೆಡಿ ಎಂಕುಲು ನಡ್ತೊಂಬೈದೀನಿ ನನ್ನ ಪಿರ ಅತೇ ದೂರ ಪೋಡು ಅಂಚಾದ ಬೇಗ ನಮ್ಮ ರಿಟರ್ನ್ ಬಿದಡಿಯ ಫೈನಲ್ ಅದು ಫ್ಯಾಮಿಲಿದ ಫೋಟೋ ದೊಡ್ಡಗು ನಮ್ಮ ರಿಟರ್ನ್ ಐಸ್ ಕ್ರೀಮ್ ತಿಂದು ಬಿದಡಿಯ ಇನ್ನಿತ ವ್ಲಾಗ್ ಇಷ್ಟಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಈ ವ್ಲಾಗ್ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ನನ್ನ ಎಲ್ಲ ಬ್ಯಾಕ್ ಟು ಹೋಮ್ ಖಂಡಿತ ನಿಗಲ್ ತೋಲೆ ಇಲ್ಲ ಎಂಕ್ ದಾದ ಕೊರಿಯರ್ ಅಮ್ಮ ಕೊರಿಯರ್ ಅಕ್ಕ ಸಂತೆ ಎಂಕ್ ದಾದ ಕಂತಲ್ ಬಂದು ನಾನು ಫುಲ್ ಶೇರ್ ಮಲ್ಪೆ ಇನ್ನಿತ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್.